ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತ್ರಿಗ್ಲ ರಕ್ಷಿತಾ ವ್ಲಾಗ್ಸ್ಗೆ ಸ್ವಾಗತ. ಇನ್ನಿದಾನೆ ಇದೇ ಮತ್ತು ಸೆಟಪ್ ಮತ್ತೊಂದು ಬೈದೆ ಒಂದು ಸೆಟಪ್ ತುಂಡನಿಗ್ಲೆ ಗೊತ್ತಾವು ಎಂಚಿನಪ್ಪ ಅಂದ್ರೆ ಆ್ಯಸ್ ಇನಿ ಔಟ್ಸೈಡ್ ಕಿಚನ್ ಮಲ್ಪುಗಪ್ಪ ಅಂದ್ ಅವಳ ಔಟ್ಸೈಡ್ ಕುಕ್ಕಿಂಗ್ ಮಲ್ಪುಗಪ್ಪ ಅಂದ್ ಔಟ್ಸೈಡ್ ಕುಕ್ಕಿಂಗ್ ಏನು ಇನ್ನಿತ ಸ್ಪೆಷಲ್ ಪಂಡ ಮಾತಿರಿಗ್ಲ ತುಳು ತಕ್ಲೆಗ್ ಫೇಮಸ್ ಆಗಿ ನೆನ್ಸಿಟ್ನ ಬೂತಾಯಿ ಕೈಪ್ ಮಲ್ಪೊಡೊಂದುಲ್ಲ. ಬೂತಾಯಿ ಕೈಪು ಇನ್ನು ಕಾಂಡನೆ ಲಕ್ಕದು ಈನಾಂಡ್ ಪಂಡ ಕೋಡೆ ರಾತ್ರಿದ ಆಲ ಯೋಚನೆನೇ ಮಲ್ದಿಜಿ ತಿಂಡಿ ಈನ ಮಲ್ಪುಂಡು ಪಂದು. ಸೊ ಅಂಚದು ಕಾಂಡೆ ಲಕ್ಕದು ಮಂಡೆ ಪೂರ ಹಾಳಂಡ ಅಂಚಿ ಯಾನ್ಲ ಮೇರ್ಲ ಅಂಗಡಿಗೆ ಪೋದು ಈನಾಂಡಲ್ಲ ತಿಂಡಿ ಈನಾಂಡ ಕನಕ ಪಂದು ಪೋಯ ಅಲ್ಪ ಶೇಮಿಗೆ ದೆತ್ತೊಂದೆ ಶೇಮಿಗೆ ಉಪ್ಪಿಟ್ಟು ಮಲ್ಪುಗ ಪಂದು ಪಸೊಂದು ಬತ್ತ ಬೊಕ ಐತೊಟ್ಟುಗು ಪಪ್ಪಾಯಿ ಅವು ಮಾತ ಕಣ್ಣು ಪೂರುಂಡು ಅವೇನು ಪೂರ ಪಸತ್ತ ವಾಪಸ್ ಬೈಕಡ್ ಬರ್ನಾಗ ಬೂತಾಯಿದ ಗಾಡಿ ಈ ಮೀನದ ಗಾಡಿ ಮತ್ತು ಬತ್ತುಂಡ ಮಸ್ತ್ ಖುಷಿ ಅಂಡು ದೆತ್ತೊನ್ಗಂದು ಫ್ರೆಶ್ ಆತ ಅವ್ಲಾಕುಲ್ ತಿರ್ತು ನಲ್ಲ ಗಾಡಿ ದೆತ್ತದು ನಲ್ಲ ಸೆಟಪೆ ಮಲ್ದಿಜೇರು ನಮ್ಮ ಕಾಂಡೆನೆಗೆ ತೊಂದ ಫ್ರೆಶ್ ಆದಿಪ್ಪುಂಡು ಅವೇ ಮಧ್ಯಾಹ್ನ ಬೈಯಾಡ್ ಪೋನಾಗ ಪೂರ ಕುರಿದಿನ ಪೂರ ಇಪ್ಪುಂಡು. ಸೊ ಅಂಚಾದು ಕಾಂಡೆನೆ ಪೋನಾಗ ಪೋಯಿನ ಎಂತ ಇತ್ತಂಡ ಅಂಚನೆ ಗೆತೊನ್ಗ ಪಂದು ಪೋದು ಗೆತೊನ್ನಾಗ ಬೂತಾಯಿ ಗೆತೊಂಡೇರು ಮೀರು ಅವೇನು ಬತ್ತದು ಇತ್ತೆ ಪೂರ ಫ್ರೆಶ್ ಅದು ಕ್ಲೀನ್ ಮಾಡ್ತದ್ದು ಪೂರ ದೀವಂಡೆ ಅಂಚನೆ ಔಟ್ಸೈಡ್ ಕಿಚನ್ ಮಲ್ಪುಗ ಔಟ್ಸೈಡ್ ಕುಕ್ಕಿಂಗ್ ಮಲ್ಪುಗ ಎಂಚ ಎನ್ನ ಎಕ್ಸ್ಪೀರಿಯನ್ಸ್ ಇಪ್ಪುಂಡು ಐಟಂತು ಕಪಂದು ಇನ್ನು ಔಟ್ಸೈಡ್ ಕಿಚನ್ ಮಲ್ಪೊಡೊಂದುಲ್ಲ ಅವಳ ನಮಕ್ ಇಷ್ಟ ಆಯ್ನ ತುಳು ತಕ್ಲಿಗೆ ಮಸ್ತ್ ಫೇವ್ರೇಟ್ ಆಯ್ನ ಅಂಚಿತ್ತು ನಾ ಬೂತಾಯಿ ಕೈಪು ಮಾತರಿಗ್ಲ ಇಷ್ಟ ಇಪ್ಪುಂಡೆ ಈ ನೀರು ದೋಸೆಗೆ ತಿಂದರೆ ಉರ್ಪೆಲ್ಲರಿಗೆ ಉಂಡ್ರೆ ಮತ್ತು ಭಾರಿ ಶೋಕ್ ಇಪ್ಪುಂಡು ಐತೊಟ್ಟಿಗೆ ಒಂಜಿ ಫ್ರೈ ಇತ್ತನಂತ ನಲ್ಲ ಕೇನ್ನೆ ಬರ್ಚಿ ಸೂಪರ್ ಆಪುಂಡು. ಸೊ ಅಂಚಾದಿ ಇನ್ನಿತ್ತ ಔಟ್ಸೈಡ್ ಕಿಚನ್ ಎನ್ನೊಟ್ಟಿಗೂ ನಿಗಲ್ಲ ಬಲ್ಲೆ ಎಂಚೆ ಇಪ್ಪುಂಡು ಅಂದು ಹೆಂಗೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಇಂಚಿತ್ನ ದುಮ್ಮದ ವೀಡಿಯೋ ಪಾಡ್ನ ಪೂರೆಕ್ಲ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಇನ್ನಿತ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಇನ್ನಿತ ವೀಡಿಯೋಗ್ಲ ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಪಣ ಒಂದು ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ನೆಕ್ಸ್ಟ್ ಇತ್ತ ಒಂಜಿ ಒಂತೆ ಮೆಡಲ್ ಪತ್ತೊಂದು ಐಕ್ ಸೂ ಕೊರ್ದು ಸೂ ಮಲ್ಪುಗ ಫ್ರೆಂಡ್ಸ್ ದಿಕ್ಕೆಲ್ಗೆ ಯಾನು ಒಂದು ಮಲ್ತು ಸೂಪ್ ತಂಡು ಪುತ್ತೊಂದುಂಡು ನೆಕ್ಕೊಂಚೂರಿತ್ತೆ ಎಣ್ಣೆ ಮತ್ತು ಐಟಮ್ ಮತ್ತು ಪಾಡ್ಗ ಇತ್ತೆ ಫ್ರೆಂಡ್ ಎಣ್ಣೆ ಪಾಡೊಂದು ಎಣ್ಣೆ ಪಾಡಿ ಒಂಚೂರು ಮಾಡ್ಲಿಕ್ಕೆ ಒಂಚೂರು ಎಣ್ಣೆ ಪರ್ದು ದೀತೆ ಅವೊಂಚೂರು ಜಾಸ್ತಿ ಎಣ್ಣೆಲ್ಲ ಮಲ್ಲೇಜಿ ಬೊಕನಿಗ್ಲಿ ಫ್ರೈ ಮಲ್ಪರೆ ಬೋಡವು ಇದು ಒಂಚು ಐನಾಜು ಮುಂಚಿನ ನನಗೆ ಸೊಂದೆ ಅವೇನು ಪಾಡ್ದು ಎಡ್ಡೆ ಮಂತು ಫ್ರೈ ಮಲ್ಪುಗ. ನೆಕ್ಸ್ಟ್ ಐತೊಟ್ಟಿಗೂ ಕೊತ್ತಂಬರಿ ಬೊಕ್ಕ ಒಂತೆ ಸಾಸಿಮೆ ಜೀರಿಗೆ ಬೊಕ್ಕ ಕಾಯಿ ಮುಂಚಿ ಕಾಯ್ದ ಕರಿಮೆಣಸು ಪನ್ಪೆರತ್ತ ಅವೇನು ಪೂರ ಒಟ್ಟು ಮಲ್ತದ ಎಡ್ಡೆ ಮಲ್ತದ ಇತ್ತ ಫ್ರೈ ಮಲ್ಪು ಒಟ್ಟಿಗೆ ಲಾಯ್ಕ್ ಮಲ್ತು ಪೊತ್ಪೊಡು ಪೂರವೆನ್ಲ ಲಾಯ್ಕ್ ಮಲ್ತದು ಪೊತ್ಪುದುಂಡತ ಎಡ್ಡೆ ಒಂಜಿ ಮಸಾಲ ರೆಡಿ ಮಲ್ಪುಗ. ಕಾಯಿ ಒಂದು ತಾರಾಯಿ ಬೋಡೊಂದಿಜ್ಜಿ ಪುಳಿ ಮುಂಚಿಲ ಮಲ್ಪೊಲಿ ಇನ್ನು ಬೋಡಂಡ ತಾರಾಯಿನ ಸೇರ್ಪಾದ ಒಟ್ಟಿಗೆ ಕಡೆಯೊಲಿ ಇತ್ತೆ ಒಂದೇನು ಶೋಕ್ ಮಲ್ತದ ಪೊದ್ ಆಂಡಿದ್ದೆ ಒಂಜೆ ಇತ್ತ ಪ್ಲೇಟ್ಗೆ ಎಂಕುಲ್ ಸರ್ವ್ ಮಲ್ಪುಗ ಶೋಕ್ ಮಲ್ತದ. ಪೂರ ಒಂಜಿ ಪ್ಲೇಟ್ಗೆ ಸರ್ವ್ ಮಲ್ತದ ಎಡ್ಡೆ ಮಲ್ತದ ಒಂಜಿ ಗ್ರೈಂಡ್ ಮಲ್ತದ ಬಕ್ಕ ತುಲೆ ಕಲರ್ ಇಂಚ ಬೋಯ್ದುಂಡು ಗೊತ್ತಾಪುಂಡು ಎಡ್ಡೆ ಫ್ರೈಡ್ ಆಯ್ನ ಗೊತ್ತಾಪುಂಡು ಪೂರವೆಲ್ಲ ಎಡ್ಡೆ ಮಲ್ತದ್ದು ಪೂರವೆಲ್ಲ ಫ್ರೈಡ್ ಮಲ್ತದು ಎಡ್ಡೆ ಗ್ರೈಂಡ್ ಮಲ್ಪರ ಲಾಯ್ಕ್ ಆಪುಂಡು ಫ್ರೈಡ್ ಜಾಸ್ತಿ ಮಲ್ತಿನ ಐತೆ ನಮಕ್ ಐತ ಕ್ವಾಂಟಿಟಿ ಜಾಸ್ತಿ ಬರ್ಪುಂಡು. ನೆಕ್ಸ್ಟ್ ಇತ್ತೆ ನೆಕ್ಕು ಅಂತ ಐನಾಜಿ ಎಸಲ್ದಾತ್ ಬೆಳ್ಳುಳ್ಳಿ ಪಾಡುಡು ಅವು ನಿಕ್ಕಲು ನೆಕ್ಸ್ಟ್ ನೆಟ್ಟೆ ಫ್ರೈಡ್ ಮಲ್ಪನಾಗಲ್ಲ ಪಾಡೋಲಿ ಇಜಿನ ನೆತ್ತೊಟ್ಟಿಗೂ ಸೇರ್ದು ಗ್ರೈಂಡೆಲ್ಲ ಮಲ್ಪೊಲಿ ಯಾನ್ ಇಂಚನೆ ಪಾಡೊಂದುಲ್ಲ ಇಂಚನೆ ಪಾರ್ದು ಗ್ರೈಂಡ್ ಮಲ್ಪುಗಂದ ಒಂದೇನು ಪೂರ ಇತ್ತ ಗ್ರೈಂಡ್ ಮಲ್ಪುಗ ಕಡೆಯುನ ಕಲ್ಲೆಡು ಗ್ರೈಂಡ್ ಮಲ್ಪುಗ ಶೋಕ್ ಮಲ್ತದು. ಫ್ರೆಂಡ್ಸ್ ಒಂದು ಇತ್ತೆ ಕಡೆಯರ ಏನು ಪಸೊಂಬೈತೆ ಒಂದು ಎಂಕಲ್ನ ಕಡೆಯುನ ಕಲ್ಲು ನಮ್ಮನಿಲ್ಲೆಡ ರೆಡ್ ಕಡೆಯುನ ಕಲ್ಲು ಉಂಡು ಒಂಜಿ ಉಲಾಯಿ ಉಂಡು ಬೊಕ್ಕೊಂಜಿ ಇತ್ತ ಪಿದಾಯಿ ಉಂಡು ಉಲಾಯಿ ಇಪ್ಪುನ ಶೋಕ್ ಉಂಡು ಅವೇನು ಅವಳು ವಿಡಿಯೋ ಮಲ್ತೆ ನನಗೆ ತೋಜಿ. ಸೊ ಅಂಚದು ಪಿದಾಯಿ ಇಪ್ಪುನ ಕಲ್ಲಡೆ ಅನ್ ಕಡೆ ಒಂದುಲ್ಲ
ಬೊಕ್ಕ ಒಂದಿಟ್ಟು ಉಂದಿಜ್ಜಿ ಪಂಡ ಕಡೆಯುನ ಕೋಲಿಪ್ಪುಂಡತ ಅವು ಇಜ್ಜಿನಿಟ್ಟು ಬಟ್ ಮಲ್ಲೆ ಇಜ್ಜಿ ಮ್ಯಾನೇಜ್ ಮಲ್ಪುವ ಇಂಚಂಡಲ ಫಸ್ಟ್ ಆಯ್ತು ದುಂಬು ಒಂದೇನು ಶೋಕ್ ಮಂತದ ಒಂದು ದೆಕ್ಕೊನ್ಗ ದಯಪಂಡ ನಮ್ಮ ಜಾಸ್ತಿ ಯೂಸ್ ಮಲ್ಪುಜತ ಸೊ ಅಂಚದು ಶೋಕ್ ಮಂತ ದೆಕ್ಕೊನ್ಗ. ಇದು ಯಾನು ಸೆಕೆಂಡ್ ರೌಂಡ್ ಕ್ಲೀನ್ ಮಲ್ಪಾರೆ ನೀರು ಪಸಂಪ್ ಬತ್ತೆ ಶೋಪ್ ಮಂತದ್ದು ಕ್ಲೀನ್ ಮಲ್ಪುಗ ದಯಪಂಡ ಸುಮಾರು ಸಮಯ ಉಂಡು ನೀನು ಯೂಸ್ ಮಲ್ಪಂದೆ ಐಕಾದು ಶೋಪ್ ಮಂತದ್ದು ಕ್ಲೀನ್ ಮಲ್ಪುಗ. ಇತ್ತೆ ಎಕಡೆ ಪೊತ್ಪೈನ ಮಾತವೆಲ್ಲ ಉಂಡತ ನೆಟೆನುಂಡು ತೂಲೆ ಪೂರವೆಲ್ಲ ಇತ್ತ ಗ್ರೈಂಡ್ ಮಲ್ಪುಗ ನೆಟ್ ಪಾಡ್ವೆ. ಪೂರವೆಲ್ಲ ನೆಟ್ ಫ್ರೆಂಡ್ಸ್ ಇತ್ತ ಪಾಡೊಂದೆ ತೂತರತ ಮುಂಚೆ ಪೂರ ಎಂಚ ಫ್ರೈಡ್ ಆತು ನನ್ಗೆ ಗೊತ್ತಾಪುಣತ ಇತ್ತ ಫ್ರೈಡ್ ಆತನಾತು ನಮಕ್ ಜಾಸ್ತಿ ಕ್ವಾಂಟಿಟಿಡು ಒಂದು ಮತ್ತು ಗ್ರೈಂಡ್ ಮಲ್ಪರ ಎಡ್ಡೆ ಹಾಪುಡು ಇತ್ತ ಗ್ರೈಂಡ್ ಮಲ್ಪುಗ ನೆಕ್ ಒಂತೆ ನೀರು ಪಾಡ್ವೆ ಒಂತೆ ಯಾವು ಬೊಕ್ಕ ಆಯ್ತ ಏತು ಒಂದು ಕ್ವಾಂಟಿಟಿ ಉಂಡು ಬೊಕ್ಕ ತೂದು ನಮಕ್ ಜಾಸ್ತಿ ಬೋಡಣ ಜಾಸ್ತಿ ನೀರು ಪಾಡೋಲಿ ನಿಕ್ಲೆ ಗೊತ್ತಾಪುಣು ಅಂತ ಒಂಚ ಅಂದಾಜು ಎಂಚ ಇಪ್ಪುಣು ಒಂದು ಮಸ್ತ್ ತೆಳು ಇತ್ತನ ನೀರು ಪಾಡೊಡ್ಚಿ ಒಂಚೂರು ಚೂರು ದಪ್ಪ ಇತ್ತನ ಕಡೆಯರ ಆಯ್ಜಿಂದ ನೀರು ಪಾಡೋಣ ಅಂಟು ಇತ್ತ ಸ್ಟಾರ್ಟ್ ಮಲ್ಪುಗ ಕಡೆಕ್ಕ. ತುಲ್ಲೆ ಫ್ರೆಂಡ್ಸ್ ಅರ್ಧ ಕಡೆ ದಾಂಡು ನಾನೊಂತ ಕಡೆ ಅರುಂಡು ಕಡೆ ಕೈತ ಶೋಕ್ ಮಂತದ ಇತ್ತ ತೂಲ್ಲೆ ಫ್ರೆಂಡ್ಸ್ ಎನ್ನ ಕಡೆ ದಾಂಡು ಸಾಕಂಡು ವಿಡಿಯೋ ಮಸ್ತ್ ಲಾಂಗ್ ಆಪುಂಡತ ಸೊ ಅಂಚದು ಕಟ್ ಮಂತೆ ತೂಲೆ ಕ್ಲೀನ್ ಅದು ಗ್ರೈಂಡ್ ಆತನಿತ್ತ ಮತ್ತೆ ಶೋಕ್ ಮಂತದು ಬ್ಲೆಂಡ್ ಮಲ್ಪೊಲಿ ಯಾನೊಂಚೂರು ನಿಕ್ ತಾರೈ ಪಾಡಿಯ ಬೋಡಣ್ಣ ನಿಕ್ಕುಲು ತಾರೈ ಪಾಡೋಲಿ ಇಜ್ಜಿಂಡ ಇಂಚನೆ ವಿದೌಟ್ ಕಡೆಯಲ್ಲ ಕಡೆಯೋಲಿ ನಾವು ತೋಜಾರ ಇಜ್ಜಿ ಕ್ಲಿಪ್ಪಿಂಗ್ ಡಿಲೀಟ್ ಅಂಡು ಸೊ ಅಂಚದ ಇತ್ತೆ ಫ್ರೆಂಡ್ಸ್ ಪೂರ ಕಡೆದ ಅರೆಪು ಇತ್ತೆ ರೆಡಿ ಆತಂಡು ಇತ್ತೆ ನಮ್ಮ ಕೈಪ್ ಮಲ್ಪುಗ ಬಲೆ ಇತ್ತೆ ಎಣ್ಣೆ ಪರ್ದು ದಿಕ್ಕೆಲ್ಗೆ ಸಾರು ಮಲ್ಪರ ರೆಡಿ ಮಲ್ಪುಗ ಎಕ್ಕ ಚೂರ ಇಕ್ಕ ಚೂರು ಎಣ್ಣೆ ಪಾರ್ದ ನಿಕ್ಕಿತ್ತ ಬೆಳ್ಳುಳ್ಳಿ ಪಾಡೋಂಡ ಫುಲ್ ಯಾನು ಒಂತೆ ಎಸಲು ಕಟ್ ಮಲ್ದಿತ್ತಿನ ಒಂಜಿಲೆ ಅವು ಇಜ್ಜಿಂಗ ಅರ್ಧಲ ಬೆಳ್ಳುಳ್ಳಿ ಅವು ಸ್ಲೈಸ್ ಮಂತ್ ಪಾಡೊಂಡ್ಲೆ ಬೊಕ್ಕ ಐತೊಟ್ಟುಗು ಕಾಯಿ ಮುಂಚಿಲ್ಲ ನೀರುಳ್ಳಿಲ್ಲ ಪಾಡ್ಲೆ. ಸಾರಿ ಫಾರ್ ದ ಡಿಸ್ಟರ್ಬಿಂಗ್ ದಯಪ ನಮ್ಮ ಪಿದೈಡು ಮಸ್ತ್ ಗಾಳಿ ಬರೋಂದಿತ್ತುಂಡು ಸೊ ಅಂಚದು ಗಡಿ ಗಡಿ ಸುಮಾತ ಸೊ ತೆಕ್ಕೊಂದಿತ್ತುಂಡು ಒಂದೇನಿತ್ತಲ್ಲ ಆಯ್ಕೆ ಮಲ್ತದ್ದು ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಬೊಕ್ಕ ನೀರುಳ್ಳಿನ ಶೋಕ್ ಮಲ್ತದ್ದು ಫ್ರೈ ಮಲ್ಪುಗ ಅವು ಕೆಂಪು ಅವನ ಮುಟ್ಟ ಇಜಿನ ಒಂತ ಮೆದು ಅವನ ಮುಟ್ಟ ನೀರುಳ್ಳಿ ಫ್ರೈ ಮಲ್ಪುಗ ಇತ್ತ ಆಲ್ಮೋಸ್ಟ್ ಒಂದು ಫ್ರೈ ಆಂಡ್ ಯಾವು ನೆಕ್ಕಿತ್ತ ಅರೆಪು ಪಾಡ್ಗ ಅರೆಪುನ ಪಾಡ್ದಿತ್ತ ಅರೆಪು ಈತಾತಲು ಒಂಚೂರು ನೀರು ಪಾಡಿ ಅನ್ನ ಕ್ಲೀನ್ ಮಲ್ತಾರ ನೀರನ್ನು ಅರೆಪು ಪಾಡ್ದಾಯ್ ಬೊಕ್ಕ ಒಂತ ಇಕ್ಕು ನೀರು ಪಾಡ್ಕ ಅವು ಮಸಾಲ ಅರೆಪು ಮತ್ತು ಒರಿದಿತ್ತ ನಂಡತ ಐಕೆ ಒಂಚೂರು ಒಂಜಿ ಕಪ್ದಾತ ನೀರು ಪಾಡೊಂಡೆ ಪಾಡ್ದು ಒಂಚೂರು ಕಲಪಾಗ ಅರೆಪು ಮತ್ತು ಪಾಡ್ದಾಯ್ ಬೊಕ್ಕ ಒಂತ ಚೂರು ಏನು ಉಪ್ಪು ಪಾಡೊಂಡೆ ನಿಕ್ಲಿಗೆ ಕ್ವಾಂಟಿಟಿ ಬೋರ್ಡ್ ಆತು ಕ್ವಾಂಟಿಟಿ ತೋದು ನಿಂಗಲು ಉಪ್ಪು ಪಾಡೊಂಡ್ಲೆ ನೆಕ್ಸ್ಟ್ ಒಂಜಿ ಎಡ್ಡೆ ಕೊದಿ ಬರಡು ಬೊಕ ಔಟ್ಸೈಡ್ ಕುಕ್ಕಿಂಗ್ ಮಲ್ಪನತ ಸೊ ಅಂಚಾದ ದಾದಲ ಬೂರ್ನು ಬೊಡ್ಚಿ ಸೊ ಅಂಚಾದ ಒಂಚೂರು ಮುಚ್ಚೋಂಗ
ಎಡ್ಡೆ ಕೊದ್ದದಾಯಿ ಬೊಕ್ಕ ನಮ್ಮ ಮೀನನ್ನು ಪಡ್ಗ ಒಂದಿತ್ತ ಎಡ್ಡೆ ಅದು ಕೊದ್ದಿ ಬತ್ತಂಡು ಒಂಜಿ 2 ರೌಂಡ್ ಹಣ್ಣು ಕೊದ್ದಿ ಬತ್ತದು ನೆಕ್ಕಿತ್ತೆ ಬೂತಾಯಿ ಮೀನು ಪಡ್ಗ ಒಂದೊಂದೇ ಪಡ್ಗ ದಯ ಪಂಡ ಇಟ್ಟು ನೀರಿಪ್ಪುಂಡತ ಅಂಚಾದ ಪೂರ ಮೀನೆಲ್ಲ ನೆಕ್ಕಿತ್ತ ಪಾಡೊಂದೆ ಕೊದಿ ಬತ್ತೆ ಒಂದು 5 ನಿಮಿಷ ಕೊದಿ ಬರಡು ಅಡು ಬೊಕ್ಕ ಫ್ಲೇಮನ್ನು ಆಫ್ ಮಲ್ಪುಗ ಅಡಿಗೆ ಬೂತಾಯಿ ಮೀನು ರೆಡಿ ಹಾಕೊಂಡು ಓಪನ್ ಮಂತ್ ತೂಕ ಎಂಚ ಆತನ ಕೈಪು ಇತ್ತ ರೆಡಿ ಆತನ ಕೈಪು ಬೂತಾಯಿ ಕೈಪು ಭಾರಿ ಶೋಕ ಆತಂಡು ಎನ್ನು ಆತಂಡು ಬೇದನ್ ಪೂರಲ ಶೋಕ್ ಮಂತದ್ದು ಒಂದು 5 ನಿಮಿಷ ಅರೆಪುನು ಕೊದ್ಪಂಡೆ ಯಾವು ಬೊಕ್ಕ ಮೀನು ಪಾಡಿ ಕೂಡ್ಲೆವು ಎಡ್ಡೆ ಬೇಯ್ಪುಂಡು ಜಾಸ್ತಿ ಕೊದ್ಪವಡಂದು ಇಜ್ಜಿ ಬೊಕ್ಕ ಎತ್ತೆ ಒಂಜಿ ಉರ್ಪೆಲರು ಒನಸಗ್ ಎಂಚ ಆತನಂದು ಟೇಸ್ಟ್ ತುಕ ಎಂಚ ಒಂದು ಟೇಸ್ಟ್ ಮಲ್ಪುಗೈತೆ ಭಾರಿ ಶೋಕ್ ಅದು ಬೊಯ್ದಂಡು ಫ್ರೆಂಡ್ಸ್ ತೋಜುನತ ಇತ್ತ ಟೇಸ್ಟ್ ಮಂತ ತುಕ್ಕ ಒಂದು ಪ್ಲೇಟಿಗೆ ಸರ್ವ್ ಮಲ್ದೈತೆ ಮಸ್ತ್ ಶೋಕ ಆತನ ಅರಿಪುನ್ ಸರಿ ಕೊತ್ಪೌಡ ಅಪ್ಪಗ ಶೋಕ ಬೂತಾಯಿ ಮೀನು ಲಾತೆ ಭಾರಿ ಶೋಕ್ ಉಂಡು ಮಸ್ತ್ ಸಾಫ್ಟ್ ಆತಂಡ ನಿಗುಲ್ಲ ಇಂಚನೆ ಮಲ್ತದ ವನಸ್ ಮಲ್ಪಲೆ ಮಧ್ಯಾಹ್ನದ ವನಸ್ಸಿಗೆ ಸೂಪರ್ ಹಾಕೊಂಡು ನೆಕ್ಸ್ಟ್ ಏನಾಂಡ ರೆಸಿಪಿ ಬೋರ್ಡ್ ಅಂಡ ಏನಾಡ್ದು ಹೆಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ರೆಸಿಪಿ ನಿಗ್ಲಿಕ್ಕೋಸ್ಕರ ಏನು ಮಲ್ಪುವೆ ನೆಕ್ಸ್ಟ್ ಈ ವ್ಲಾಗ್ ನಿಗ್ಲಿಕ್ಕೆ ಇಷ್ಟ ಆಯ್ತು ನಂದು ಎನ್ನುವೆ ಈ ಇನ್ನಿತ್ತ ಬೂತಾಯಿ ಕೈಪು ಮಸ್ತ್ ಎಡ್ಡೆ ಆಯ್ತು ನಿಗುಲ್ಲ ಇಲ್ಲ ಟ್ರೈ ಮಾಡ್ತದ್ದು ಇಲ್ಲಿ ನೆಕ್ಸ್ಟ್ ಒಂದು ಹೊಸತ್ತು ವ್ಲಾಗ್ ದೊಟ್ಟು ನಿಖಲ್ನೊಟ್ಟಿಗೆ ಬರ್ಪೆ ಈ ವ್ಲಾಗ್ ಇಷ್ಟ ನನಗೆ ಈಗ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ನೆಕ್ಸ್ಟ್ ಒಂದು ಹೊಸತ್ತು ವ್ಲಾಗ್ ದೊಟ್ಟು ಬರ್ಪೆ ಅಡೆ ಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.